ನಮಸ್ತೆ ಮಾತೆರೆಗ್ಲ, ಎಸ್ ಜೆ ಫ್ಯಾಮಿಲಿ ಲಾಗಿಗೆ ಮಾತೆರೆಗ್ಲ ಸ್ವಾಗತ. ತುಲೆಂದು ಬೆರಕೆದ ಮೀನು ಕೋಡೆ ಕನತದು ಫ್ರಿಜ್ ಹಿಡ್ದಿದ್ದಿತ್ತ ನಮ್ಮ ಕೋಡೆ ಹಸ್ಬೆಂಡ್ ಬತ್ತೊಂದು ಬೈದಿನಿ. ಅಂಚ ಇನಿ ಐತ ಐಸ್ ಬೋರ್ಡ್ ಪಂಡದು ನೀರು ಪಾಡ್ದಿತ್ತೆ. ಅಂಚ ಇನ್ನೊಂಜಿ ನನ್ನ ಮನ್ಪೊಡು ಉಂದು ಬೆರಿಟ್ ಪೂರ ಮುಳ್ಳು ಎಂಚಿನ ಒಡ್ಪತಿ ಎಂಚಿನ ಪನ್ಪೆರೇಕ್ ಅವು ಬೊಕ್ಕ ಮನಂಗ್ ಪೂರ ಇತ್ತನ ಮಿಕ್ಸ್ ಆದ್. ಅಂಚ ಐಟು ಒಂತೆ ಮೀನು ಫ್ರೈ ಮನ್ಪೊಡು ಉಂದುಲ್ಲೇನ. ಅಂಚೆನೆ ಮೀನು ಮಂತದು ಒಂತೆ ಫ್ರೈಕ್ ಪಾಡಿಯ ಮಲ್ಲ ಮಲ್ಲ ತೂದು ಒಂತೆ ಕಶ್ ಮನ್ಪುಗ ಅಂದ್ ದಿಯೆ. ಐಟ್ ಮಿಕ್ಸ್ಡ್ ಪಂಡ ಐಟ್ ಮಾತ ಮೀನ್ಲ ಮಿಕ್ಸ್ ಇಪ್ಪುಂಡು. ಅಂಚೆ ಬೆರಿತ ಮುಳ್ಳು ಇತ್ತಿನ ಮೀನು ಎಂಕ್ ಎಂಚ ಮನ್ಪುನಿಂದ್ ಗೊತ್ತಿಜ್ಜಂಡ್. ಅಮ್ಮ ಪಂಡೆರ್ ಐತ ಚೋಲಿ ಪೂರ ದೆಪ್ಪೆರೆ ಆಪುಂಡಿಗೆ ಸೋಕುಡೆ ಯಾನ್ ಮಾತ್ರ ಬೆರಿತ ಮುಳ್ಳುನೇ ಮೂರ್ದು ಬುಡಿಯೆ. ಅಂಚ ಬೊಕ್ಕ ತಾರಾಯಿ ದರ್ಪುಗ ಅಂದ್ ಒಂಜಿ ಕಜ್ಪುಗು ಐಟ್ ಸುಮಾರು ತಾರಾಯಿ ಇತ್ತುಂಡು. ಪಾಪ ಎನ್ನ ಚಿಕ್ಕಮ್ಮನ ಮಗಲ್ ಮುರಣಿ ಬನ್ನಗ ಪತೊಂದು ಬೈದಿನಿ. ಅಲ್ಲ ಅಲ್ನ ಹಸ್ಬೆಂಡ್ಲ ಬತ್ತಿತ್ತೆರ್. ಎಂಕ್ ತಾರಾಯಿ ಮಾತ ಇಜ್ಜತೆ ಅಂಚ ಪಾಪ ಕಲೆದು ಪತೊಂದು ಬೈದಲ್. ಬೆರಕದ ಮೀನ್ದ ಕಜ್ಪ ಆಯಿಲೆಕಾನೆ ಯಾನ್ ಫ್ರೈಲ ಮಂತೆ ಪಂಡ ಮಧ್ಯಾಹ್ನ ಹಸ್ಬೆಂಡ್ ವನಸುಕು ಬತ್ತೆರ್. ಅಂಚ ಆರ್ ಬೊಕ್ಕ ವನಸು ಮಂತುದು ಪೋಯೆರ್. ಅಂಚ ನೆತ್ತ ವಾಯ್ಸ್ ದಾಲ ಕೇನೊಂದಿಜ್ಜಂಡ್ ಐಕ್ ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಅಂಚ ತುಲೆಂದು ರಡ್ಡ್ ಬೆಲ್ಟ್ ಕೋಡೆ ಕನ ಇದ್ದೀರ್ ಪೆಟ್ಟಗ್ ಪಾಡ್ಯರೆ ಅಂದ್. ಅಂಚ ರಡ್ಡೆಕ್ಲ ಪಾಡ್ಗ ಅಂದ್. ಉಂದು ಒಯ್ಕ್ ಮಾತ ಪಾಡ್ನಿಂದು ತೂಕ ಕಲರ್ ರಡ್ಡ್ ಉಂಡು, ಒಂಜಿ ಬ್ಲ್ಯಾಕ್ ಒಂಜಿ ಬ್ಲೂ ಪಾಡೊಂದುಲ್ಲೆ. ಎನ್ನ ಮೈಕೆ ಪಾಡೊಂದುಲ್ಲೆ ಐಕ್ ಉಂದು ಪೊಣ್ಣು ಆನಂಬೆ ಪೊಣ್ಣು. ಹಾ ಉಂದು ಪೊಣ್ಣು. ತುಲೆ ಅಂಚ ಪಾಡ್ನೆತ. ತುಕ ಎಂಕಲ ಮೋನೆನ್ ತೂಕ, ಎಂಕಲ ಮೋನೆನ್ ತೂಕ. ಓ ಸೋಕು ತೂಜುವರ್ ಐಕ್ ಒಂಜಿ ಪಾಡ್ನನ. ತುಲೆ ನೆಕ್ಕಲ ಒಂಜಿ ಪಾಡ್ಗ ಅಂದ್. ನೆಕ್ ರಡ್ಡೆಕ್ಲ ಐತೆ ಒಂಜಿ ಪುದರ್ ಆವೊಡು, ಎಂಚಿನ ಪುದರ್ ದೀಪುನಿಂದ್ ಗೊತ್ತಿಜ್ಜಿ. ಉಂತುಮೆ. ತುಲೆ ಐತ ಮಸ್ತ್ ತೋಜ್ಪೋ. ನೆಕ್ಸ್ಟ್ ಡೇ ವ್ಲಾಗ್ ಮಂತೊಂದುಲ್ಲೆ ಯಾನ್. ನೆಕ್ಸ್ಟ್ ಡೇ ಕಾಂಡೆ ನಮ್ಮ ಒಂಜಿ 20 ರೂಪಾಯಿದ ಬೌಲ್ ಕನತಿತ್ತತೆ. ಐಟ್ ಯಾನ್ ಸಪ್ರೇಟ್ ಸಪ್ರೇಟ್ ಆದ್ ತಿಂಡಿ ಪಾಡಿ ಐಕ್ಲೆಗ್. ಅವು ಸಪ್ರೇಟ್ ಪಾಡ್ನಲ ಒಂಜೇ ತಟ್ಟೆದ ರಡ್ಲ ಖಾಲಿ ಮಂತುದು ಬೊಕ್ಕೊಂಜಿ ತಟ್ಟೆದ ತಿಂದೊಂದಿತ್ತುಂಡು. ಪಂಡ ಪ್ರಾಣಿಲು ಬಾಯಿ ಬರ್ಪುಜಿಂದ್ ಒಂಜಿ ಮಾತ್ರೆ ಬುಡ್ನ ಐತ ಒಗ್ಗಟ್ಟು ತೂನಗ ಮಸ್ತ್ ಖುಷಿ ಆಪುಂಡು. ಅಂಚೆನೆ ಐಟ್ ಇತ್ತೆಲ ಅಂಚೆನೆ ಯಾನ್ ಸಪ್ರೇಟ್ ಸಪ್ರೇಟ್ ಪಾಡ್ನ ಅವು ಒಂಜೆಟ್ಟಿ ತಿಂದುದು ಆದ್ ಬೊಕ್ಕೊಂಜೆಕ್ ಬರ್ಪುನಿ ಅಂಚ. ತುಲೆ ಅಮ್ಮ ಬೈದೇರ್ ಎಂಕಿಲ್ಲಡೆ ಎನ್ನ ಇತ್ತೆ ಬತ್ತಿನ ಹತ್ರ ಬೊಕ ಉಂದು ಕೋರಿ ಮೀನ್ ಪೂರ ದಾಲ ತಿನ್ಪುಲೆಕ ಇಜ್ಜಾರ್. ಪಂಡ ಅರೆಗ್ ಕೋರಿ ಕೋರಿ ತಿನ್ಪಂದು ಪನಂದೆ ಕುಲ್ದಿನ್ಗ್ಯಾರ್. ಕೋರಿ ಪಂಡ ಎಂಕುಲ್ದ ಪಂಡೇರ್ನ ಅಂಚಾರ್ ಸರ್ಪ್ರೈಸ್ ಆದ್ ಬತ್ತೀನಿ. ಎಂಕಲ್ದ ಪಂಡೇರ್ನ ಎಂಕುಲು ಕೋರಿ ಕನ ಅಂದೆ ಕುಲ್ಲದಿ ಎಂತ ಸಂಡೆ ನಮ್ಮ ಕೋರಿ ಮನ್ಪುವ ಅವ್ಲು ಇಲ್ಲಲ್ ಪೂರ ಕೋರಿ ಮನ್ಪುಜೇರ್ ಮೇರ್ಲ ತಿನ್ಪುಜೇರತೆ. ಅಂಚೆತೆ ಅರೆಗ್ ಪನೊಂದುಲ್ಲೆರ್ ಟೊಮೆಟೊ ಸಾರಿ ಯಾವ್ಗೆ ಬೊಕ್ಕೊಂಜಿ ಅಪ್ಪಳ ಮಿನಿ ಕಾಯ್ತು ಕೊರ್ಲ ಯಾವ ಉಂದು ಅಂಚ ತುಲೆ ಕ್ಲೋಸ್ ಬಚ್ಚಿನ್ಗೆರೆ ಬತ್ತದು. ಅಂಚ ನಾನೊಂಜಿ ಪಕ್ಕ ಪಕ್ಕ ಒಂಜಿ ಮನ್ಪುಗ ಅಂದ್ ಮನ್ಪು ನೆಂಚಿನ ಎಂಕ್ ಬೇಜಾರ್ ಆಪುಂಡು. ಆರ್ ಬನ್ನಗ ಎನ್ನ ಕಜ್ಪು ಬೆಯ್ಯೊಂದುಂಡು ಇಜ್ಜಿಂಡ ಎಂಕ್ಲೆಗ್ಲ ಬೊಡ್ಚಿತ್ತು ನೀನು ಕೋರಿ ಎಂಕ್ ಗೊತ್ತಿಜ್ಜಂಡತ ಬರ್ಪುನ. ತುಲೆ ಅಮ್ಮ ಬತ್ತೇರತ ಒಂಜೊಂಜಿ ಎಳ್ಳು ಜ್ಯೂಸ್ ಪರ್ಕ ಅಂದ್. ಮೈತೋಂದುಲ್ಲೆ ಜ್ಯೂಸ್ ಮಂತ್ ದೀದಿತ್ತೇನು ಫ್ರಿಜ್ಡ್ ನಮ್ಮಲ್ಲ ಪರ್ಕ ಅಂದ್ ತುಲೆ ಮಂತಿಂಡ ಏರಾಂಡಲ ಬತ್ತಂಡಲ ರಪ್ಪ ಕೊರ್ರೆ ಆಪುಂಡು ತುಲೆ ತುಲೆ ಎಂಕ್ಲೆಗ್ ಕೋರಿದ ಸುಕ್ಕ ಮೂಲ್ದಿತ್ತೆ ಈ ಮೀಟ್ ಅಮ್ಮಗ ಮೂಲು ಸಾಂಬಾರ್ ಮಂತೆ ತುಲೆ ಸಾಂಬಾರ್ ಪುಡಿ ಪಾಡ್ದು ಟೊಮೆಟೊ ಫ್ರೆಶ್ ಅಂಚ ಒಂಜಿ ಸಾಂಬಾರ್ ಮಂತೀನಿ ಅಮ್ಮಗ ನಾನು ಒಂಜಿ ಅಪ್ಪಳ ಕಾಯ್ತಂಡ ಯಾವೊಂದು ಬೊಕ್ಕ ಬೈಯಡ್ ಮಿಂದಲ ಪಲ್ಯ ಮನ್ಪುಗ ಅಂದ್ ತುಲೆ ಬೈಯಡ್ ಅಲ್ಪ ಆಯನ್ ನಮಗೆ ಮಣ್ಣು ಗರ್ತೋಂದುಲ್ಲೆ ಅಲ್ಪ ಒಂಜಿ ಬೂದ ಮರ ಇತ್ತನೆ ಐನ್ ಪೋಯಿನ ವರ್ಷ ಕರ್ತದ ನಮ ಕರ್ತಂಡ ಐತ ಕಡೆ ಇತ್ತುಂಡು ಕಡೆನ್ ನನ ಐನ್ ಪೊರ್ಕಂಡೆ ಅಂಚಿ ಲಕ್ಕಗ ಪಂಡುದು ಐತ ಮುದೇಲ್ದ ಮಣ್ಣು ಪೂರ ದೆಪ್ಪುನಿ ಅಂಚನೆ ಅಲ್ಪ ಪಿರವುಡು ಒಂಜಿ ಚಂಡಿ ಆಪುಂಡು ಪಂಡುದು ಎನ್ನ ಹಸ್ಬೆಂಡ್ ಒಂಜಿ ಬ್ಲ್ಯಾಕ್ ಕಲರ್ದ ತರ್ಪಲ್ಲ ಕಟ್ಟಿಯೆರ್ ಅಲ್ಪ ಪೂರ ಒರ ಕ್ಲೀನ್ ಮನ್ಪುಗ ಪಂಡುದು ಅಂಚ ಮರಿಯಲಡ್ ಚಂಡಿ ಆನಗ ಬಾರಿ ಬಂಗ ಆಪುಂಡು ಪಂಡುದು ತುಲೆ ಎನ್ನ ಅಮ್ಮನ ಬೇಲೆ ಆವೊಂದುಂಡು ರಡ್ಡ್ ಚಟ್ಟಿ ಪತ್ತೊಂದು ಬೈದತೆ ಐಕ್ ಪೂತ ಬಿತ್ತು ಪಾಡ್ಯೆರೆಗೆ ಅವು ಸೂಂಟಂದ ಮಣ್ಣು ಐಕಿತ್ತೆ ನನ ಮರಿಯಲ ಬತ್ತನತೆ ಐತ ಬಿತ್ತು ಕೊಡ್ತುಂಡ ನಮಕ್ ಬೇತೆ ದೆತ್ತದ ನಡೋಲಿ ಆತ ಅಲ್ಲೇ ಪಾಡಿಯರು ಪಾಡ್ದು ದೀಕ ಅಂದ್ ಪಂಡ ಮರಿಯಲಡ್ ಕೊರ್ತುಂಡ ಶೋಕು ದೆತ್ತದ ನಡೋಲಿ ಆತ ಅಲ್ಪ ಅಂಚ ಕೆಲವು ಐಟ್ ಪೊಟ್ಟು ಇಪ್ಪುಂಡತೆ ಬಿತ್ತು ಆಂಡ ಐತ ಮೇಲು ಮಣ್ಣು ಮಾಡ್ರಂಡ ವರ್ಷ ತುಲೆ ಪುಲ್ಲಿನಲ್ಲ ಒಟ್ಟಿಗೆ ಬೇಲೆ ಹಾಕೊಂಡು ತುಲೆ ಆರ್ ಪಾಡ್ಲೆ ಕಾನೆ ಆಲು ಐನ್ ಈ ವಿಡಿಯೋ ಇಷ್ಟ ಒಂದೇನ್ವೆ ಇಷ್ಟ ಅಂಡ ವಿಡಿಯೋ ತೂದು ಅಂಚೆನೆ ಬುಡೊಚ್ಚಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.